ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚುಲರ್ ಮತ್ತೆಲ್ಲ ಸೌಖ್ಯ ಅಂದೇನು ಇನಿ ನೆಕ್ಸ್ಟ್ ಡೇ ಇಂದು ನಮ್ಮ ಬುತ್ತಗು ಪೂರ ಆಂಡು ಕೋಡೆ ಗಮ್ಮತ್ತು ಟಾಂಡು ಗೌಜಿ ಟಾಂಡು ಜನಲ ಗಮ್ಮತ್ತಿತ್ತೇರು ಅಂಚ ಪೂರ ಎಡ್ಡೆ ಟಾಂಡು ಸುಧಾರಂಡು ಅಂಚ ಇನಿ ನೆಕ್ಸ್ಟ್ ಡೇ ಮಧ್ಯಾಹ್ನ ಕಾಂಡೆ ತಿಂಚಿ ಬಾಜನ್ ದಿಕ್ಕುಂಡು ಆಡ್ತದುಂಡು ಬೊಕ್ಕ ಒಂದು ಕ್ಲೀನ್ ಪೂರ ಮಂತದ್ದು ಕುಂಟು ಪೂರ ಆಡ್ದು ಹೊರತ್ತ ಕುಂಟು ತೆತ್ತದು ಒಂದು ರಡ್ನೆತ್ತ ಅಂಚ ಆಜಿರ್ತದೆ ಪೂರ ನಂಗೊಂದುಂಟು ಬೊಕ್ಕ ಕೋರಿದ ಕೊಡೆದ ಒಂದೊಂದೇ ಒರಿತಂಡು ಪೂರ ಕಜಿಪು ಪೂರ ಒರಿಚಿ ಸಾರು ಟೊಮೆಟೊ ಸಾರು ಚೂರು ಕೊಡೆದ ಸಾರು ಚೂರು ಬೊಕ್ಕ ಒಂಚೂರು ಚೂರು ಉಂಟು ನನ್ನಲ್ಲಿ ಚೂರು ಉಂಡ ನಾನಾ ಯಾನಿನಿ ಪೋಪುನ ಇಟ್ಟಿತ್ತೆ ದೊಡಮಲುಲ್ಲಿರ ಅದ ದೊಡಮ್ಮ ಅಂಚ ಯಾನಿನಿ ಪೋಪೆದೇ ಈ ಕುಲ್ಲು ಈ ಕಾಂಡೆ ಪೋಂದು ಪನೊಂದುಲ್ಲೇರು ಅಂಚ ಮೇರೇನು ಡ್ಯೂಟಿ ತಿಡೆಗೆ ಬರ್ರೆ ಪಂಡೆ ಕಾಂಡೆ ಪಾರೆ ಸುಲಭ ಪುನತೆ ದಾದ ಮನ್ಪೇರು ಗೊತ್ತಿದ್ದು ಈ ಕುಲ್ಲು ಯಾನ್ ಬತ್ತೆಂಡ ಬರ್ಪೆ ಎಂದು ಪನೊಂದುಲ್ಲೇರು ಅಂಚ ಯಾನು ಇನಿ ಕುಲ್ಲು ನಂದಜಿಡು ಉಲ್ಲೆ ಎಲೆ ಪೊಪ್ಪಿ ಈ ಕಾಂಡೆ ಭಾಜನ ಪೂರ ತೆಗೆದು ಪಾಡ್ದತ್ತೆ ಏನಿತ್ತದ್ದು ತಿಯುಡು ಒಂಜಿ ಲೆಕ್ಕದ ಭಜನ ದಿಂಡ ಯಾವ ಫುಲ್ಲು ಮಿತ್ತ ದೆತ್ತಿಯಾರ ಉಂಡಿತ್ತೆ ಮುಂಗಾರೆ ದಿಂಡ ಭಜನ ಅಲ್ಲಿ ಮುಲ್ ಭಜನ ದೊಡಮ್ಮ ಪುರ ದೆತ್ತಿ ಉಂಟುಲ್ಲೇರು ತುಂಬು. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಒಂದು ನೆಕ್ಸ್ಟ್ ಡೇ ಕೊಡೆ ಲಾಗ್ ಬೊಕ್ಕ ದೊಡಮ್ಮ ಪೋಯರು ಬಯ್ಯಾನಗ ಪೋಯಿನ್ಯಾರು ಯಾನ್ ಕುಲ್ಯೆ ಅಂಚ ಯಾನ್ ಆ್ಯಕ್ಚುಲಿ ಇನಿ ಪೋಡೊಂದು ಲೆಕ್ಕ ಪಾಡ್ದು ಕುಲ್ದಿನಿ ಕೋಡ ತೂನಗ ಇನಿ ಅಂಗಾರೆ ಗೈಸ್ ಅಂಚ ದಿನಿ ಪರಚ್ಚಿ ಈ ಲಕ್ಕುಲು ಎಲೆ ಪಪ್ಪುಂಡದ ಇನಿ ಬಯ್ಯಾಡ್ ಮೇರ್ ಬರ್ತೀರಿ ಕೋಡೆ ಪಂದಿತ್ತೇರು ಕೋಡೆ ಬಯ್ಯಾಡ್ ಬರ್ತೀರಿ ಇನಿ ಕಾಡೆ ಪೋಯಿ ಅಂಚ ಎಂಕ್ ಅಂಗಾರೆಂದು ಬೈಂಡು ಬತ್ತೀನಿ ಕೋಡೆ ಬಯ್ಯರ ಆದ್ರೆ ಅವಳು 7 ಗಂಟೆನಾಗ ಇಲ್ಲ ಅಂಗಾರದ 18 ಅಂಗಾರದ ನೆನ್ಪೇಜಿ ನಮ್ಮ ಅಂಗಾರೆಲ್ಲ ಶುಕ್ರವಾರ ಅಲ್ಲ ಅಪ್ಪೆಲ್ಲರ್ದು ಕಣನೆಲ್ಲ ಪೊರೆ ಬಲ್ಲಿ ಕಣನೆಲ್ಲರ್ದು ಅಪ್ಪೆಲ್ಲಡೆ ಬರ ಬಲ್ಲಿ ಅಂಚ ಒಂಜಿ ರೂಪ್ಸ್ ಐನ ಸೊ ಯಾನು ಏನ ಕ್ಲಾಸ್ ಕೋಡಾಂಡ ರಜೆ ಅಂದು ಪಂದಿತ್ತೆ ಯಾನು ಇನಿ ರಜೆ ಅಂದು ಪಂತಜಿ ಪೋಪುಡು ಪಂಡ ಒಟ್ಟಿಗೆ ಎಂಕಲ್ ಕಲ್ಪನದೆ ಅಕ್ಲೊಂದು ಎದುರು ಪೋಪೇರೆ ನಡ್ದಾತೆ ಮಲ್ಲೆಜಿ ಯಾನ್ ಪಿಕಪ್ ಮಾಡ್ಬೇರಪ್ಪ ಅಂಡ ಕಟ್ಟಿಂಗ್ ಪೂರ ಗೊತ್ತಾಗ್ತದೆ ಐಕೋಸ್ಕರ ಅಂಚ ಗೈಸ್ ಅಂಚ ಇತ್ತೆ ಗಾಂಡೆ ಲಕ್ಕದ ಪೂರ ಭಾಜನ ಕೋಡೆದ ಇತ್ತಿನ ಪೂರ ಕೋಡ್ದ ಸಾರು ಕೋಡ್ದ ಸುಕ್ಕ ಪೂರ ಭಾಜನ ಕರೆ ಪಾಡ್ತದೆ ಕುದಿಚ್ಚಿ ಅಲ್ಪ ಉಂಟು ಸೊ ಬೊಕ್ಕಂಜಿ ದೋಸೆ ಮತ್ತೆ ದೋಸೆ ನೀರು ದೋಸೆ ನಾನು ತಿನ್ನೋಡು ಕಾಂಡೆ ಲಕ್ಕದ ಖಾಲಿ ಚಾಪಡ್ತೀನಿ ತುಳಿ ನೀರು ದೋಸೆ ನಂತೆ ಬೊಕ್ಕ ನುಪ್ಪು ಕೋಡೆ ಕಚ್ಚಿ ಪಂಡಗಚ್ಚಿ ಚೂರು ಒರಿತೀನಿ ನುಪ್ಪು ಮಸ್ತ್ ಒರಿತಾನೆ ತುಳಿ ನೆಟ್ಟೊಂಜಿ ಉಂಡು ಅಂತೆ ಅವತ್ತೆ ದಾದಾತನ ಗೊತ್ತಿಜ್ಜಿ ಮಸ್ತ್ ಸಲ ಲುಂಬುದು ಬೆಚ್ಚಾರೆ ದಿಯ ಹೆಟ್ಟೆತ್ತಂಡ ಉಂಟು ನೆಚ್ಚಿನ ಬೇತಾರಿ ಬಿತ್ತ ದಿಯೋಡು ಅಂಚ ಕೋಡೆ ಬಿಗ್ ಬಾಸ್ ತೂ ಒಂದು ಇಡೀ ಹೀಗೆ ಜೈತು ನಾವು ಗೊತ್ತೇ ಇಜ್ಜಿ ಪಂಡ ಸುಸ್ತಾದಿತ್ತನ ಮುರಂದ ಪುರ ಮುರಾಣಿಲ ಲೇಟ್ ಆಗ್ತದೆ ಚೆಪ್ಪನಾಗ ಬೂತಲೆ ದಾನಿ ಆಯ್ತು ದುಮ್ನಲ್ಲ ಲೇಟ್ ಆಗ್ತದೆ ದುಬ್ಬುತಲೆ ದಾನಿಲ ಲೇಟ್ ಆಗ್ತದೆ ಅಂಚ ಕೋಡೆ ಬಿಗ್ ಬಾಸ್ ಒಂದಿತ್ತೆ ಜೊತೆ ಹಿಂಗೆ ಅಡೆಗೆ ನಿದ್ರೆ ಹಿಂಗೆ ಗೊತ್ತೇ ಇಜ್ಜಿ ಬುಕ್ಕ ಅಜ್ಜಿ ಬತ್ತು ಲಕ್ಕ ಒಂದೊಳ್ಳೆ ರೇತು ಕಟ್ಟಾತದೆ ಗೊತ್ತದೆ 10 ಗಂಟೆ ಆಗ್ತದೆ ಉನಸ್ ಮಂತದೆ ಅವ್ರ ಮಂಡೆಗೆ ಉನಸ್ ಮಂತದ್ದು ಬಿಗ್ ಬಾಸ್ ಒಂದಿತ್ತು ಒಂಚೂರು ತೂತಾಯ್ತು ಒಂಜಿ 10 ನಿಮಿಷ ತುತ್ತ ನಾನು ಒಂಜಿ 9:45 ಎಂಕ ನಿದ್ರೆ ಬರು ಒಂದು 10 ಕರೆದುಂಡು 10:38 ಅಂಚ ಆತದೆ ನಡೆಗೆ ಜೈದಿ ಒಕ್ಕ ಉಲಾಯ್ ಹೋದ ಚೆತ್ತೆ ನಾತುಲೆ ಶೇಲೆ ಕಟ್ಟು ಶೇಲೆದಾಯ ಓ ಶೇಲೆದಾಯ ಅಂಚ ಕೇಸ್ ನಾನು ಒಂದು ಕಚ್ಪೊಂಜ ಅವಡು ಮೀನು ಬರ್ಪುನ ಅಂದ್ ಕಪ್ಪು ಮೀನು ಹಂಗಾರಿನಿ ಬರೋಡ ಇನ್ನ ತುಕ ಮೀನು ಬತ್ತಂಡ ಮೀನು ದೆತ್ತೊನ್ಗ ಕಚ್ಪ ಹೊಡತೆ ನುಪ್ಪುದು ಹೊಡ್ದಾದಂದ ಅವು ಎಡ್ಡೆತ್ತನ ಐನೆ ಉನ್ಪು ನಿಜಿಂಡ ಬೆತ್ತದಿಯೋ ದೋಸೆ ಅಂಜಾಂಡು ದೋಸೆ ತಿನ್ನೋಡು ಬಜಂದೆ ಕೊಡು ಮುಖ ಕುರ್ಚಿ ಪುರ ಕೊಂತು ಚೇರು ನನ್ನ ಬರೋದು ನಿಂಗಲ್ಲ ಈ ಸರಿ ಸಿಂಪಲ್ ಪಂಡ ಫುಲ್ಲು ಟೈಟ್ ಆತು ನನ್ನಾಗ ಇಲ್ಲದ ಲೋನು ಬೊಕ್ಕ ಮದ್ಮೆ ಪೂರ ಐನತೆ ಒಟ್ಟೊಟ್ಟಿಗೆ ಆತಗತ್ತೆ ಅಂಚ ಸಿಂಪಲ್ ಆತು ಬೂತಲೆ ಮಂತಿ ಆಂಡೆಲ್ಲ ಗಮ್ಮತ್ ಗೌಜಿ ಆಂಡ್ ಪೂ ಪೂರ ಗಮ್ಮತ್ ಬೈತರು ಮಸ್ತ್ ಜನ ಬತ್ತಿನಕ ಪೂರ ಪೂ ಪತಂ ಬೈತಿರು ಜಗೀಸ್ ನಾನು ವೀಡಿಯೋ ಅಪ್ಲೋಡ್ ಮನ್ಪೊಡು ಯಾನು ಕೋಡೆ ಎಡಿಟ್ ಮಂತದ್ದು ಇತ್ತೆ ಇನಿ ಕಾಂಡೆ ಪೋಂಡ ಅಪ್ಲೋಡ್ ಮನ್ಪುನು ಇಲ್ಲ ಅಡಂದು ಇತ್ತೆ ಕ್ಯಾಂಟೀನ್ ಅಡಿಗೆ ಪೋಡಾತೆ ವೀಡಿಯೋ ಅಪ್ಲೋಡ್ ಮನ್ಪರೆ ಬೆದ್ರ ಮಿನಿ ಕೋರೆತ್ತಂಡ ಹಾಪುಡು ಕೋಡೆಲೋ ಆಯ್ಚಿ ಉಜಿ ಕೋಡೆ ಅಲ್ಪ ಆಂಟಿನ ಅಲ್ಪ ಬಂದಾಗ ಪೋತೆ ಆಂಟಿದ ಹಚ್ಚಿ ಕೋಡೆ ಅಂಚಿ ದೊಡ್ಡಮ್ಮನಡೆ ಪೋದಿತ್ತೆ ಅಲ್ಪಗನೆ ಒಂದು ಮಂತ್ ಬೈತು ಅಪ್ಲೋಡ್ ಮಂತ್ ಬೈತು ಇಲ್ಲಿ ಯಾನ್ ಇಲ್ಲಡೆ ಪೋರೆ ಉಂಡ ತಾಂದ ಅಪ್ಲೋಡ್ ಮಂತಜಿ ಮತ್ತೆ ಕೂಡ ಪೋಡ ಅಪ್ಪನ ಆಂಟಿ ನಡೆ ಜಿಂಡ 2 ದಿನ ಜಾಸ್ತಿ ಅಪ್ಪನ ವೀಡಿಯೋ ಪಾಡಂದೆ ಆಯ್ತಾ ನೆಕ್ಸ್ಟ್ ಒಂದು ವೀಡಿಯೋ ಅಂಚ ತೂಕ ದಾದ ಮೀನು ತಿಕ್ಕುಡು ತೂಡು
ಬುತ್ತಾಯಿ ತಿಕ್ಕುಣ ಅಂತೂ ಮಸ್ತ್ ಟೈಮ್ ಬುತ್ತಾಯಿ ಬಂಗುಡೈ ಎಡೆಪ್ಪುಡು ಬಂಗುಡೈ ಎಲ್ಲೆಲ್ಲ ಬಂಗುಡೈ ಎಡೆಪ್ಪು ಅಂಚ ಕಂಜಿಲ್ಲ ಕಟ್ಟಿಯ ಯಾನು ಅಣ್ಣೆ ಕೋಡೆ ಪೋತೆ ನೈಟ್ ಡ್ಯೂಟಿಗೆ ಇನ್ನಿಲ್ಲ ಬರ್ಪುಚಿಗೆ ಸ್ವಲ್ಪ ಕಟ್ಟಿದೆ ಒಕ್ಕ ಪಗತ್ ಅಲ್ಲೆಲ್ಲೋ ಏನ್ ಪೆತ್ತಡೆ ಇಂಕ ಬಾರಿ ಪೋಡಿಗೆ ಅಂಡ ಕಂಜಿ ಅತೆ ಇಲ್ಲ ಕೊನತ್ ಕಟ್ಟಿ ನಲ್ತೊಂದು ಬರ್ಪುಂಡು ಗೊಬ್ಬರ ಇಂಕ ಪೋಡಿಗೆ ಇಲ್ಲ ಶೀಲ ಕಟ್ಟೊಂತಿತ್ತೆ ಚಿತ್ತೆ ಮನಿ ಪಂದೆ ಅದಂಬೆ ಅನಿತ ಬುಟ್ ಪೂಜಾವೆ ಕಾಂಡೆ ಅಂಚಿ ಕಟ್ಟುನು ಕಂಗದ ಮುದೇಲಿಗೆ ಮೀನಿ ಬೊಕ್ಕ ಕನ್ನ ತಿನ್ನಟೇನೆ ಕಟ್ಟುನು ರೇಪಂಡೈ ಪೋಪೆಗೆ ಬರ್ಪುಜೆಗೆ ಮುರಾಣಿ ಪೋತೆ ಅದ ಪೋತುನದೇ ಹೇ ಪುರಾ ಬಿಚ್ಚಾದ ತೋಜವನ್ನೇ ಅಜ್ಜಿ ಕುಲೊಂದೇರು ಅಜ್ಜಿ ನಾನು ಜಿಲ್ಲು ಅರ್ಥದ ಒರೆಸ್ತೋಳು ದೆಹಲಿಯಲ್ಲಿ ಸ್ಫೋಟ ಏರ್ನಾ ಟಿವಿದ ಎಡ್ಡೆಜ್ಜಾ ನಾಳೆ ಎಡ್ಡೆಜ್ಜಿಗೆ ಟಿವಿ ನಾನು ನ್ಯೂಸ್ ತಿತ್ತು ಈ ನನ್ನ ಸ್ಫೋಟ ಆತಂದೆ ಹೇಳಿರು ಹೌದು ಜಾಂತುಲಿರು ಆ ಗೈಸ್ ನನ್ನ ಬೊಕ್ಕ ತಿಕ್ಕುವ ಇಂಕು ಮಸ್ತ್ ಬೇಲೆ ಉಂಟು ಬಜಾನ್ ತಿಕ್ಕರೆ ಉಂಡು ಬೊಕ್ಕ ಗಂಜಿ ತಿಕ್ಕ ಬಿಡ್ರುಂಡು ಮಿಷಿನ್ ಕುಂಟು ಪಾಡ್ದೆ ಗೈಸ್ ತುಲೆ ಮೀನು ತೇತೆ ತಂದು ಗೊತ್ತುಜ್ಜಿ ಮೇರೆ ಆಂಟಿ ಎತ್ಕೊರ್ನ ಚೇ ನೋಡು ಬೊಕ್ಕ 100 ರೂಪಾಯಿ ತದಿಪ್ಪೋಡು ಒಂಜುಂದಿನ ನಂಗು ಇಲ್ಲ ಇದು ಎಕ್ಸ್ಟ್ರಾ ಬಣ್ಣಿಗೆ ಬುತ್ತಾಯಿ ಬಂಗುಡ 100 ರೂಪಾಯಿ ಆಯ್ತು 150 ಸೊ ನಮ್ಮತ್ತೆ ಸಜ್ಜಿ ಮನ್ಪುಗ ಒಂದೊಂಡೆಡು ಕಫ ಆತರ ಪೂಜೆ ಕರ ಪಂಪು ಸೊ ಸಜ್ಜಿ ಮನ್ಪುಗ ಸುರು ಬೊಕ್ಕ ಕಚ್ಚಿ ಮನ್ಪುಗ ಹಾಯ್ ಗೈಸ್ ತುಲೆ ಬಂಗುಡೆ ಸಜ್ಜಿ ಆಡು ಒಂಚೂರು ಬುತ್ತಾಯಿ ಕೈ ಪಾರೆದಿಪ್ಪು ಬಂಗುಡೆ ಸಾರು ಮನ್ಪುನು ಇಂತ ಕಡೆಯಾರೆ ಪಾಡುಡು ಎಂಚ ಮಧ್ಯಾಹ್ನ ಆಂಡಂದು ಇಜ್ಜಿ ಎಲ್ಲ ಒಂಚಿಲ ಬೇಲೆ ಆಂಡಲ್ಲ ಅಲ್ಪ ತೋಜು ಬೇಲೆ ಒರೆಸುಡು ಆಂಡೆ ಒಂಚಿಲ ಪಾರೆತ್ತಂಡ ನಮ್ಮ ಬೇಲೆ ಪಕ್ಕ ದಯಪಂಡ ಪೋರೆ ಉಂಡತೆ ರಪ್ರಪ್ಪ ಬೇಲೆ ಆಡತ್ತಂದ್ರೆ ರಪ್ಪ ಮನ್ಪ ಒಂಚಿಲ ಪಾರೆ ಇಜ್ಜಿಂದು ಗೊತ್ತಿತ್ತಂಡ ನಿಧಾನ ಮನ್ಪ ನಿಖಿಲ್ ಲಂಚನೇನ ದೊಮ್ಮುಂಡು ಭಯಂಕರ ಸೊ ಒಂಜಿರಪ್ಪ ಕಷ್ಟ ಮನ್ಪಗ ಕೊಂಚ ನೆಲ ಒರೆಸಿಜ್ಜ ಗಂಟೆ ಪತ್ರಡ ಅವನು ಬತ್ತಾನೆ ಎಂಕ ಬಿಗ್ ಬಾಸ್ ತೋಡು ಇತ್ತೆ 11 ಸ್ಟಾರ್ಟ್ ಆಪನ್ ತೋಜೋಡು ಕೋಡೆ ತೂತನೆ ತೂವರೆಂದು ಕುಲ್ದೆ ಬಿಗ್ ಬಾಸ್ ಅಡೇಗೆ ನಿದ್ರೆ ಇಂಕ್ ಮುರಂದಾಪುರ ಒಂಥರ ಕಫ ಒಂದಾತು ಇತ್ತೆ ಮೈಂದತ್ತೆ ಕಾಂಡೆ ಚಲಿ ಅತ್ತೆ ಅಂಚಾದಂತರ ಆದುಂಡೆ ಕಿಚಿ ಭಜನಪುರ ದಿಕ್ಕದವಳು ಪಾಡ್ತೆ ನುಂಗುದು ಕೊಟ್ಟಾಯಿ ಕಟ್ಟಣ ಅಂದವು ಯಾಕಡೆ ಇಂದೆಪ್ಪೋಡು ಗೈಸ್ ಕಡೆದು ವೆಯ್ಯರ್ದಿಯೆ ಕೊದ್ಯರ್ದಿಯೆ ಟೊಮೆಟೊ ನೀರುಳ್ಳಿ ಪೂರ ಪಾಡ್ಯೆ ನನ್ನ ಬೇಯ್ಯಾಡು ಬೊಕ್ಕ ಮೀನನ್ನು ಪಾಡ್ಗ ಒಂದೇ ಮಿಂದಿ ಓಡು ಇಂಕ ಫ್ರೈ ಮನ್ಪರೈತೆ ಪೊಡಿಜ್ಜಿ ಫ್ರೈ ಮನ್ಪುನ ದಾದ ಅನ್ಪುನ ತೋಡು ಮೀಂದ ಮೆರ್ತುಲೆ ಬಂದ್ ಮನ್ಪರೆ ಬೊಕ್ಕ ಟಿವಿನ ಡಾಯ್ ಬಂದ್ ಮನ್ಪುನು ಮೀಂದ ಕಾಸೋ ಅವು ಯಶೋದ ಆಂಟಿಡ ಕೊರ್ನ ಪಂದಾಂಡ್ ಧನುಷ್ ರಕ್ಷಿತನ ಬಗ್ಗೆ ಹಾಯ್ ಗೈಸ್ ಬೈ ಮುಗಂಟೆ ಮುಚ್ಚಾಂಡು ಎಂಗ್ಲು ಉನಸ್ ಪುರ ಆತುಂಡು ಉನಸ್ತ ವೀಡಿಯೋ ತೋಜತ್ತೆ ಕಡೆ ಉಂಡ ಒಂಜಿ ಗಂಟೆನಾಗ ಉನಸ್ ಮಂತು ಚೂರು ಜೆತ್ತಿನಿ ಅಡೆಗೆ ನಿದ್ರೆ ಬತ್ತನು ದೊಡಮಲ್ಲ ಬತ್ತಿತ್ತೇರು ಅಂಚ ಇತ್ತ ವೀಡಿಯೋ ದೊಡಮ್ ಪೋಪಿನಾರು ಇಲ್ಲಡೆ ಯಾಲ್ನ ವೀಡಿಯೋ ಅಪ್ಲೋಡ್ ಮನ್ಪರೆ ಪೋಪೆ ಅಂದು ಒಟ್ಟಿಗೆ ದೊಡಮನ ಒಟ್ಟಿಗೆ ಪೋದು ಬರ್ಕಂದುಲ್ಲ ಮೀನು ಕೈಟ್ನ ಕೊಡಿಜ್ಜತೆ ದೊಡಮಡ ಉಂಡು ಬಂಡಿರಚ ದೊಡಮನಂತ ಕನಕ ఒక ಬೈಯಾಗ ಮೀನು ಫ್ರೈ ಮನ್ಪರೆ ಮೀರು ಬರ್ಪೇರಿನಿ ಬೈಯಾಡು ತುಕ ಎದ್ದು ಬರ್ತು ಬರ್ಪೇರಂತ ಕೂತುಚ್ಚಿ ಆಫೀಸರ್ದು ಡ್ಯೂಟಿ ಮುಗೀದು ಬರೋಡತೆ ತುಲೆ ದುಂಬು ಭಯಂಕರ ಚುಟಿ ಉಂಟು ಕುಂಟು ಪುರ ನುಂಗು ಎನ್ನ ನನ್ನದೇ ಪೊಡು ಕುಂಟುಲೇನು ಪುರ ಹಾಯ್ ಗೈಸ್ ಯಾನ್ ಫಿಶ್ ಮಸಾಲ ದೊಡ್ಡಮನಲ್ತ ಕನಕ್ತೆ ತುಲೆ ಫಿಶ್ ಫ್ರೈ ಮಸಾಲ ಒಂದು ಸ್ಪೆಷಲ್ ಪುಸತ್ ವಿವಿಗೆ ಪ್ಯೂರ್ ಸ್ಪೈಸಿ ಉಂಡು ಖಾರ ಉಂಡು ಇಂಕ ನೀರು ಪಾಡ್ದು ಮಿಕ್ಸ್ ಮನ್ಪಗ ಬೂತಾಯಿ 3 6 ಒರ್ಬ ಇಂಕ ನಾಲ ಐತು ತೋಜಿಲಕ್ಕಂಡು ಎಕ್ಸ್ಟ್ರಾ ಪಾಡ್ದಿನತೆ ಅಂಚ ರಡ್ಡು ಬಂಗುಡೆ ಒರ್ಬ ಬೂತಾಯಿ ಪೊಡಿ ಯಾವ್ಜಿ ಫುಲ್ ಮಿಕ್ಸ್ ಮಲ್ತಿಕ ಶೋ ಕೊಡೆ ಒಯ್ತ ನಾಡು ಬೊಕ್ಕ ಉನಸ್ಸದ ಟೈಮ್ ಆನಾಗ ಕೈತಂಡ ಯಾವು ಮಂಡೆ ದೀಜಿ ಕೈಪುಂಡ ಮಂಡೆ ದೀಯೋಲಿ ಎಂದೀಜಿ ಸಾರುಗಳ ಪಾಡ್ರೈತನತೆ ಮಂಡೆ
ಹೈ ಗೈಸ್ ಮೇರು ಪಿದಾಡಿಯರಿಗೆ ನಾನು ಬತ್ತೆತ್ತೇರುಂತೆ ಒಂಜಿ ಗಂಟೆ ಬೋರ್ಡು ಒಂಜರ ಗಂಟೆ ಬೋರ್ಡು ಅದು ಬರ್ರೆ ಅಂಚ ಯಾನು ಮೀನು ಕೈ ಪರೆ ಬಾಡಿಯೆ ಬತ್ತಂಡ ಕೈತದ್ದು ರೆಡಿ ಇತ್ತಂಡ ಮಕ್ಕ ಒಂದೊಂದು ಎತ್ತೇರಪ್ಪ ಅಂಚ ಮುತ್ತಾಯಿಗೆ ಒಂಚೂರು ರವೆ ಇತ್ತಂಡ ಫ್ರಿಜ್ಜ್ ಅಯ್ನ ರವೆ ಒಟ್ಟು ಫ್ರೈ ಮಾಡ್ತದೆ ಪಾಡಿಯೆ ಬಂಗುಡೆ ನಿಂಚೆನೆ ಪಾಡೋಡು ಪೂರಪ್ಪ ಮುತ್ತಾಯಿ ಪೂರ ಪಾಡೊಂದಿಚ್ಚಿ ಒಂದು ದೀಕ ಮಕ್ಳಿಗೆ ಕೈತ ತಿನ್ನೋಲಿ ಅನ್ನ ಹಾಕ್ಲಿಕ್ಕೆ ಅದು ಮುತ್ತಾಯಿ ಪಾಡಿಯೆ ಅದೇ ಮುಚ್ಚಿಕೊಂಡು ಮಕ್ಕಳಾಯ್ತು ಒಂಚು 4 ಅಜ್ಜಿ ಕಾತೊಂದುಲ್ಲೇರು ಎಕ್ಕಡೆ ತಿಂಚಿಕೆ ಏನೊಂದುಲ್ಲೇರು ಅಯ್ಯೋ ತೊರ್ತು ಬತ್ನು ಪಿದಾಡಿಯೇನ ಅಂದು ಅಂಚ ಇತ್ತೆ ಪಂಡೆ ಪಿದಾಡಿ ಇರ್ಕೆ ಅಂತ ಬಾಕಿಲ್ದೆ ಎತ್ತಿತ್ತ ನನಗೆ ಅಂಚ ಸೀರಿಯಲ್ ಒಂದುಂಡು ಬಿಗ್ ಬಾಸ್ ನಾನು ಇದ್ರಾಯ್ತು ತಿನಿ ತೂಡು ಅಜ್ಜ ಬೊಕ್ಕ ದಿಕ್ಕುವೆ ಬೊಕ್ಕ ಕೋಡೆದ ಲಾಕ್ ಪಾಡ್ದೆ ಅನ್ ಬೂತೊಲ್ಲೆದ ಐಟೊಂಜಿ ಕಮೆಂಟ್ ಇತ್ತಂಡು ಸ್ಟೋರಿ ಯೂನಿವರ್ಸ್ ಚಾನಲ್ ಶೌಟ್ ಔಟ್ ಮನ್ಪೊಲಿ ಅಂದ್ ಸೊ ಮಾತೆರ್ಲ ತೂಲೆ ಯಾನ್ಲ ತೂಯೆ ಸ್ಟೋರಿ ಯೂನಿವರ್ಸ್ ಒಂಜಿ ಚಾನಲ್ ಉಂಡು ಐಟ್ AI ವೀಡಿಯೋ ಮಂತ್ ಪಾಡ್ದಾರು ಎಡ್ಡೆಂಡು ಸ್ಟೋರಿ AI ಸ್ಟೋರಿ ಸೊ ಒಂಜಿ ವೀಡಿಯೋ ಪಾಡ್ದಾರ ಆತೆ ನಾನು ಆತ ವೀಡಿಯೋ ಪಾಡೊಂದಿಪ್ಪಲೆ ಇರೆಗ್ ಸಬ್ಸ್ಕ್ರೈಬರ್ ಮಸ್ತ್ ಆವಡ್ ಅಂಚ ಮಾತೆರ್ಲ ಆರ್ನೊಂಜಿ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪೊಲಿ ಗೈಸ್ ಸ್ಟೋರಿ ಯೂನಿವರ್ಸ್ ಉಂಡು ಗೈಸ್ ಬತ್ತೀರ್ ಬೈಚೇನಿ ನಾಯಿದ ತೂತೋಡು ಬನ್ನಾಗ ಆಯ್ ಟಾಮಿ ಏರ್ ಬರ್ತೀನಿ ಅಂಚನೆ ಅಂಚಿನದ ಬಂದಾಗ ಅಣ್ಣೆ ಬಣ್ಣಗಳ ಅಂಚನೆ ಅಂತೀನಿ ಶೇಲೆ ಪಿಂಕ್ ಅಂತಿರ್ಗುಣ ಎಲ್ಲ ಪುಚ್ಚೆಲ್ಲವಾಯ್ತು ಬೆಲೆ ಕೊಂಚ ಓಲಿತ್ತುಂಡಲ್ಲ ಪಲ್ಲಿ ತೋಜುಂಡಲ್ಲ ಹಾಯ್ ಗೈಸ್ ಈಗ ನಾವು ಉನ್ನಸಾಗಿತ್ತೆ ಬಿಗ್ ಬಾಸ್ಗೆ ವೈಟಿಂಗ್ ಟಿವಿ ಚಾಲೆ ಉಂಡು ಪಿತಾಯಿ ಬತ್ತು ಕುಲ್ದು ಉದ್ದಾಯ ಗೊತ್ತುಂಡು ನೆಟ್ವರ್ಕ್ ಇಪ್ಪುಜಿ ಉಲಾಯ್ ನನ್ನ ಹಸ್ಬೆಂಡ್ಗೆ ಮೊಬೈಲ್ ಇಚ್ಚಿಂಡ ಅಪ್ಪುಜಿ ಬುಡೆದಿಚ್ಚಿಂಡಲ ಇಪ್ಪೊಲಿ ಅತ್ತೇರೆಗ್ ಮೊಬೈಲ್ ಇಚ್ಚಿಂಡ ಅಪ್ಪುಜಿ ಅದೇ ಎಲ್ಲಿ ಹೋದರೂ ಅಲ್ಲಿ ಮೊಬೈಲ್ ನೆಟ್ವರ್ಕ್ ಆಂಡಲ್ಲ ಬಿದಾಯ್ ಬತ್ತು ಒತ್ತೊಂದಿಜ್ಜಾರ ಏನ್ ಪೊಕ್ಕಡಿ ಗೋಡೆಡ ನಮ್ಮ ಪಾತಿರ್ಜನ ಮೇಡ ಪಾತಿರ್ನಾಗ ಗೋಡೆಡ ಪಾತಿರ್ನೆಟ್ಟೆ ಪಾತಿರ ಒಂದು ಕುಲು ನೋಡು ಗೋಡೆ ಆ ಗೋಡೆ ಎಲ್ಲ ರಿಪ್ಲೈ ಕೊಡ್ಪುಜತ ಅಂಚೆನೆ ಕಣ್ಣನೆಲ್ಲ ಗೋಡೆ ಎಲ್ಲ ಸೇಮ್ ನಿಖಲ್ನ ಹಸ್ಬೆಂಡ್ಲ ಇಂಚೆನೇನ ಕಮೆಂಟ್ ಮಾಡ್ಲಿ ಅತ್ತೆ ಎನ್ನ ಮಾತ್ರ ಇಂಚನ ಕೋಪರ್ಪುಂಡ್ರೆ ಬೆಚ್ಚಪ್ಪ ಬಂದಾಗ ಅಡಿಗೆ ಉಂತೀರ್ ಮೊಬೈಲ್ ತೂಲೆ ದಾದ ತೂಪು ನೆಟ್ವರ್ಕ್ ಇತ್ತಲ್ಲ ತೂಪು ಬೊಕ್ಕ ಇತ್ತ ತೂ ಅಂದಿತ್ತಾರೆ ಕಾಲ್ ಚಿತ್ರ ತೂಡಾತಿ ಅಂದು ಪಕ್ಕಡೆ ಇತ್ತೊಂದು 4 ವಿಡಿಯೋ ತೂಯಿ ಅರ್ಧ ಗಂಟೆ ಕಾಪಾಡು ಒಂಜಿ ವಿಡಿಯೋ ತೂಯರೆ ಎಡ್ಡ ನೆಟ್ವರ್ಕ್ ಇತ್ತಂದು ಖುಷಿ ಹಾಂಡಿ ಶುರು ಇಚ್ಚಿ 9:30 ಅವಡತ ನಮ್ಮ ಟಾಮಿ ಚೇಚ ಗುಡ್ ನೈಟ್ ಚಳಿ ಹಾಕೊಂಡು ಉಲಾಯ್ಸಕ್ಕೆ ಹಾಪುಡಿಗೆ ಪಿದಾಯಿ ಚಳಿ ಹಾಪುಡಿಗೆ ಚಳಿ ಉಂಡು ಚಳಿ ಸ್ಟಾರ್ಟ್ ಆಂಡತಿ ನಾನು ಡಿಸೆಂಬರ್ ಬತ್ತನತ್ತ ಕೈತಲ್ ನ್ಯೂ ಇಯರ್ ಬತ್ತನು ಎಂಚ 2025 ಎಂಡ ಆಂಡಿಜ್ಜಿ ಎಂಚ ಸ್ಟಾರ್ಟ್ ಆಂಡ್ ಎಂಚ ಎಂಡ ಆಂಡ್ ಸಿಂಕಪುಂಡು ನನ್ನ ಟೈಮ್ ಪೂರ ಬೇಗ ಪೋಪುನ್ಗೆ ಬೊಕ್ಕ ಇಯರ್ಸ್ ಲಾತೆ ಬೇಗ ಪೋಪುನ್ಗೆ ಅಂದ ಅತ್ತ ಗೊತ್ತಜ್ಜಿ ಅನ್ನೊಂಜಿ ರೀಲ್ಸ್ ಉಡ್ತು ಇನ್ಯ ಅಂದೆ ನನ್ನ ದುಂಬುದಲ್ಲೇ ಕತ್ತಿಗೆ ಟೈಮು ದಿನ ಪೂರ ರಪ್ಪ ಪೋಪುನ್ಗೆ ಅಂತ ಮಾಡ್ರ ಪಿರ ಕೀಲು ಸರಿ ಮನ್ಕ್ಲೆ ಪಿದಾಯ್ದ ಚಳಿ ಉಂಡು ಅಡ ನೆಟ್ಟೆಕ್ಲೆ ಸ್ಲ್ಯಾಪ್ ಅತ್ತೆ ಗೊತ್ತಾಗ್ಬಿಚ್ಚಿ ಚಳಿ ಪಿದಾಯ್ಡು ಭಯಂಕರ ಚಳಿ ಉಂಟು ಅದೇ ಅಜ್ಜಿ ತಂದು ಟೀ ತಂದು ಇತ್ತೆ ಬಿಗ್ ಬಾಸ್ ಜಸ್ಟ್ 5 ಮಿನಿಟ್ಸ್ ಉಂಟು ಅಜ್ಜಿ ಜತ್ತೆರಾತ್ ಜತ್ತೆರಾರ್ ಗೈಸ್ ಫಸ್ಟ್ ನಾಮಿನೇಷನ್ ಧ್ರುವ ಅಂತ ಎಡ್ಡೆ ಅವಡಾಯ್ ಪೋಡು ಬುಚ್ಚೈ ಇಟ್ಲೆ ಚಳಿ ಅಪ್ಪು ನಾನು ಇಂಬೆ ಪಾತಿರ್ವೇತ ಮಾಲು ಎಂಕ್ ದಾಲ ಅರ್ಥನೇ ಅಪ್ಪಿಜಾಯನ ಇಂಚಿನ ಪಾತಿರ್ವೇನ